ಮುಳ್ಳೂರ್ತಿ ತಿಂಡಿ ತಿನ್ನೊಂದಿಚ್ಚಲ್ಲ ಎಂಕ್ಲ ತಿಂಡಿ ತಿಂದು ಕರದಾಡು ಮುಳ್ಳೂರು ತಿನ್ನೊಂದಿಚ್ಚಂತಲೇ ಎಡ್ಡಾಡು ಮಾತು ತಿಪ್ಪೇರು ಲಂಚ ತಿಂಡಿ ಕಾಯ್ಸ್ಯಾನು ಕళ్ళు ದುಃಖುಂದೆ ಹೊರ್ತಿಲೆತ್ತೊಂದಿಲ್ಲ ನಾನು ಸೊ ವಿಷಯದಾದ ಪಂಡ ತಾನ ಪ್ರೆಗ್ನೆನ್ಸಿ ಟೈಮ್ ಉಳ್ಳೆ ಸೊ ನಮಕ್ ಪ್ರೆಗ್ನೆನ್ಸಿ ಟೈಮ್ ಉಳ್ಳ ಅಂಗಿ ಹಾಪುಚಿ ಅವಳ 9th ಮಂತ್ ಬಂದಾಗ ಉಳ್ಳ ಡ್ರೆಸ್ ಹಾಪುಚಿ ಗಾಯ್ಸ್ ಇಂಕೊಂದು ಡ್ರೆಸ್ ಮಸ್ತ್ ಲೈಕ್ ಆಂಡ್ ಎಂಚೊಂಡು ಪಲ್ಲೆ ಗಾಯ್ ಸೊ ಗೈಸ್ ಆನ್ಲೈನ್ ಪರ್ಚೇಸ್ ಬಂದ ಮೀಶೋದ್ದು ಪ್ರೆಗ್ನೆನ್ಸಿ ಟೈಮ್ ಮಸ್ತ್ ಲೈಕ್ ಕಂಫರ್ಟಬಲ್ ಸೊ ಎಂಚೊಂಡು ಕಮೆಂಟ್ ಮಾಡ್ಲೆ ಹಾಯ್ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ಮುಳ್ಳೂರ್ತಿ ತಿಂಡಿ ತಿನ್ನೊಂದಿಚ್ಚಲ್ಲ ಎಂಕ್ಲ ತಿಂಡಿ ತಿಂದು ಕರದಾಡು ಮುಳ್ಳೂರು ತಿನ್ನೊಂದಿಚ್ಚಂತಲೇ ಎಡ್ಡಾಡು ಮಾತು ತಿಪ್ಪೇರು ಲಂಚ ತಿಂಡಿ ಕಾಯಿಸಿಂಕಲು ನ್ಯೂಸ್ ತೂಂದುಕಲು ಅಂಚ ನೈಟ್ ಚಿಕನ್ ಗೀ ರೋಸ್ಟ್ ಇತ್ತಂಡು ಕಬಾಬ್ ಇತ್ತು ತಿನ್ನಾರೆ ಅಂಚ ಜಸ್ಟ್ ವೀಡಿಯೋ ಮಂತ ಬುಕ್ ಮಸ್ ಮಂತ ಗಾಯ್ಸ್ ತಿಂಡಿ ದಾದ ಪಂಡ ಶಿಮಿ ತಿಂಡಿ ಆಡು ಟ್ಯಾಬ್ಲೆಟ್ ತಿನ್ನಲಾಡು ನಾನು ಒಂಚೂರು ಬೇಳೆ ಮೆಣಪು ಉಂಡು ಚಿನ್ನ ಪಂಡ ಮಲ್ಲೆ ಕುಲ್ಲೆ ಎಂಕಲ್ ಪಪ್ಪ ಬರ್ತೀನಿ ಅಪ್ಪನ ರಪ್ಪ ತಿನ್ನು ಹಾಯ್ ಹಲೋ ಸೊ ಗಾಯ್ಸ್ ನಾನು ಮಿಂಚಿ ಬತ್ತೆ ವ್ಲಾಗ್ ತೊಗೊಂಡ್ಲೇರು ರಕ್ಷಿತಾನ ಸೊ ಎನ್ನ ಪಾತ್ರನ ಗ್ಯಾರಂಟಿಗೆ ಏನಂದಲ್ಲ ಪಾಯ್ಕೆ ಇಂಚಿ ಬತ್ತೆ ಗಾಯ್ಸ್ ಕೊಡದ ವ್ಲಾಗ್ ಮಂದಿನ ಮೇರು तुले पाते जरा व्लॉग मंदिर तद ಸೊ ಗಾಯ್ಸ್ ಕಚಿಪಾತಂಡು ಕೋರಿದ ಮನ್ಪುನಾಗ ಎಜ್ಜಾಂಡು ಅಂತಿ ಬೊಕ್ಕ ತೂಲೆ ಮೀಟಿಂಗ್ ಹೋತೇರು ಅಂಚ ಇಂಕುಲು ಬೊಕ್ಕ ನೋಡು ಪತ್ತೊಂಜಿ ಕಾಲ ಆಯ್ನಿ ಕೋರಿ ಪನ್ನಗ ಆಸೆ ಬೇಗ ಉಂಡು ಕಾಲ ಅದು ಮೀಟಿಂಗ್ ಪೋಯರಿಯಾ ಗಾಯ್ಸ್ ಇಂಕುಲು ಬ್ಲಾಗ್ ತಗೊಂಡಿದ್ದಾವು ನೆಟ್ವರ್ಕ್ ಗಾಡಿ ಡಾಕ್ಟರ್ ನಡ್ಕೊಂಡು పోయి ನೆಟ್ ಪ್ಯಾಕ್ ಖಾಲಿ ಆತಂಡು ಅಂಚ ಬಿನ್ನೇರ್ ಬರ್ತಾರೆ ಬಿನ್ನೇರ್ ಏರ್ಲೈತು ಕಾಯ್ಸ್ಯಾನು ಕళ్ళు ದುಃಖುಂದೆ ಹೊರ್ತಿಲೆತ್ತೊಂದಿಲ್ಲ ನಾನು ಮುಳ್ಳೆತ್ತೆ ಏನಾಂಡೇರು ದೂರ ಪೋಯಿನಿ ಬಂಡೇರೆ ನಾನು ಹೋದ್ ಬರ್ತೀನಿ ಬೆದ್ರಾಗ ಬೆದ್ರಾಗ ಹೋದ್ ಬರ್ತೆ ಸೊ ಅಂಚ ಏರ್ಪುರ ವೀಡಿಯೋಸ್ ತೊಗೊಂಡ್ರಲ್ಲಾರ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮಂದು ಸೊ ವಿಷಯದಾದ ಪಂಡ ತಾನ ಪ್ರೆಗ್ನೆನ್ಸಿ ಟೈಮ್ ಉಳ್ಳೆ ಸೊ ನಮಕ್ ಪ್ರೆಗ್ನೆನ್ಸಿ ಟೈಮ್ ಉಳ್ಳ ಅಂಗಿ ಹಾಪುಚಿ ಅವಳ 9th ಮಂತ್ ಬಂದಾಗ ಉಳ್ಳ ಡ್ರೆಸ್ ಹಾಪುಚಿ
ಸೊ ಡ್ರೆಸ್ ಆಪ್ನ ಉಂಡು ನಾನು ಪ್ರೆಗ್ನೆನ್ಸಿ ಟೈಮ್ ಪಾಡ್ನ ಡ್ರೆಸ್ ಸೊ ಏನು ಪಾಡ್ದು ಒಂಚು ವಿಡಿಯೋ ಮಾಡ್ಬೇಕು ಸೊ ಒಂಚೈನ ಪ್ಲ್ಯಾನ್ ಪಾಡ್ನಿ ಹಂಗಿತ್ತಡು ಬಲ್ಲೆ ಬಲ್ಲೆ ಗಾಯ್ಸ್. ಸೊ ಗಾಯ್ಸ್ ಅಂಗಿ ತೊಲೆ ಎಂದುವೆ ಒಂಚಿ ಇದ್ದ ಎಂಡು ಸೊ ನಿನ್ನ ಪಾಡ್ದು ನಮ್ಮ ಟ್ರೈ ಮನ್ಪುಗಾನ್. ಸೊ ಗಾಯ್ಸ್ ಒಂಜಿ ಇಂದು ಅಂಗಿ ಸೊ ನೆಟ್ಟನ ಲಾಗ್ ಮಂದೆ ಒಂಜಿ ಸೊ ಫುಲ್ ಉದ್ದ ಉಂಡು ಒಂದು ಒಂತೆ ಕಂಫರ್ಟೇಬಲ್ ಅಂಗಿ. ಸೊ ನೆಕ್ಸ್ಟ್ದ ಒಂದು ಸೊ ಒಂದುಲ ಕಂಫರ್ಟೇಬಲ್ ದಾಯ ಪಂಡ ನೆಟ್ಟಿರ್ದು ಲೂಸ್ ಉಂಡು. ಸೊ ನಮಕ್ಲೆ ಬೋಡಾಯಿನಿ ಬಂಜಿದಲ್ಪ ಟೈಟ್ ಆಯ್ರ ಬಲ್ಲಿ ಹಂಗೆ ಬಂಜಿದಲ್ಪ ಬೊಕ್ಕ ಚೆಸ್ಟ್ದಲ್ಪ ಸೊ ಒಂದು ಒಂಜಿ. ಸೊ ನೆಕ್ಸ್ಟ್ದ ಒಂದು ಚೆಸ್ಟ್ ಒಂಜಿ ಶಾರ್ಟ್ ಮಸ್ತ್ ಶಾರ್ಟ್ ಬಟ್ ಮಸ್ತ್ ಶೋಕ್ ಉಂಡು ಕಾಸ್ ತುಯರೆ ಗೊತ್ತಾಪಿಸಿ ಪಾಡಿ ಬೊಕ್ಕ ಮಸ್ತ್ ಶೋಕ್ ಉಂಡು. ಸೊ ನೆಕ್ಸ್ಟ್ದ ಅದು ತೂದಿಪ್ಪರು ನೆಟ್ಟಿಲ್ಲ ನೆಟ್ಟಿರ್ದು ಲೂಸ್ ಉಂಟು ಸೊ ಕಂಫರ್ಟೇಬಲ್ ಶಾರ್ಟ್. ನಾನೊಂದು ಚಂಗಿ ಇಪ್ಪಿದ ಉಂಡು ಗಾಯ್ಸ್ ಅವೇನು ಗಾಯ್ಸ್ ಮೊನ್ನ ಬ್ಲಾಗ್ ತೋದಿಪ್ಪರು ಶೇಕ್ ಇಟ್ ಪುಷ್ಪವತಿ ಸೊ ಅಂಚೆ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಈ ವಿಡಿಯೋ ನಿಂಗೆ ಪಾಡೋಡಿನಿ ಕಂಟೆಂಟ್ ಉಂಡು ಕಂಟೆಂಟ್ ಇತ್ತುಂಡಲ್ಲ ಐತೆ ಪೋಪ್ಲಕ್ಕೆ ಹೆಚ್ಚಿ ದೂರಲ್ಲ ಪೋಯರ್ಲ ಪೂಜಿ ಒಂಜು ದಿನ ಹುಷಾರಿತ್ತು ಒಂಜು ದಿನ ಹುಷಾರಿಪ್ಪುಜಿ ಅಂಚ ಒಂಚು ಪ್ಲ್ಯಾನ್ ಬರ್ತುಂಡ್ರು ಅಪ್ಪ ಡ್ರೆಸ್ ಇತ್ತಾನೆ ಸೊ ಇನ್ನು ಪಾಡಿ ಬೊಕ್ಕ ಒಂಚು ವಿಡಿಯೋ ಮಾಡ್ಬೇಕು ಬಲ್ಲೆ ಬಲ್ಲೆ ಗಾಯ್ಸ್ ಮಾ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಬೊಕ್ಕ ಗಾಯ್ಸ್ ತುಲೆ. ಸೊ ಒಂದು ದಿತ್ಯ ಶೆಟ್ಟಿ ಅವರ ವ್ಲಾಗ್ ಈಗ ಆಗ್ತಿದೆ. ಡ್ರೆಸ್ ನೋಡಿ ಗಾಯ್ಸ್ ಸಾಕು ದಿತ್ಯ ಶೆಟ್ಟಿ ಅವರ ನೋಡಿ. ಸೊ ಗಾಯ್ಸ್ ಒಂದು ಫಸ್ಟ್ ಡ್ರೆಸ್ ಪನ್ಯ ಸೊ ಗಾಯ್ಸ್ ಒಂದು ಫಸ್ಟ್ ಡ್ರೆಸ್ ತುಳಿ ಫ್ರೀ ಬರ್ತದೆ ಫ್ರೀ ಉಂಡು ಕಂಫರ್ಟೇಬಲ್ ಉಂಡು ಸೊ ಮೊಬೈಲ್ ದಿತ್ತು ಶಾಲೆ ಹಂಗಿನ. ಸೊ ಗಾಯ್ಸ್ ತುಳಿ ಚಾ ಫ್ರಿಲ್ ಉಂಡು ಈ ಬುಕ್ಕ ನೀಟೆಡ್ ಬುಕ್ಕ ಲೂಸ್ ಫ್ರಿಲ್ ಸೊ ಗಾಯ್ಸ್ ಇದು ಪ್ರೆಗ್ನೆನ್ಸಿ ಟೈಮ್ದು ಮಸ್ತ್ ಕಂಫರ್ಟೇಬಲ್ ಇದೆ ಪಂಡ ಮತ್ತು ಚೆಸ್ಟ್ ನರಕ ತೋಷನ್ ಅಂಡ ಇಂಚ ಪಿಲ್ಲಲೆ ತಂದು ಬುಕ್ಕ ಮಂಚಿ ಟೈಟ್ ಹಾಕೊಂಡು ಇಚ್ಚಿ ಎಟ್ಟು ಯೂಸ್ ಉಂಡು. ಸೊ ಒಂದು ಮೀಶೋದ ದೆತ್ತೊಂದು ಮೀಶೋದ. ಸೊ ಗಾಯ್ಸ್ ಒಂದು ಫಸ್ಟ್ ಡ್ರೆಸ್ ನಾನು ನೆಕ್ಸ್ಟ್ ಡ್ರೆಸ್ ಪಾಡ್ದೆ. ಸೊ ಗಾಯ್ಸ್ ತುಲೇನು ಸೆಕೆಂಡ್ನಿದ ಡ್ರೆಸ್ ಸೊ ಒಂದು ಶಾಪ್ ಪರ್ಚೇಸ್ ಬಂದನ. ಸೊ ನಾನು ಮೊಬೈಲ್ ತೋರಿಸೋದು ಡ್ರೆಸ್ ಸೊ ಮಸ್ತ್ ಕಂಫರ್ಟೇಬಲ್ ಉಂಡು
So guys, today new dress full comfortable shoes and full shop purchase online at So guys, నేను చౌండో డ్రెస్ ఉంది కమెంట్ మస్తు కంఫర్టబుల్ ఉంది గాయ్స్ చాలా టైట్ సంచదాలు ఫీల్ ಆಗ್ತೈತಿ ಮಸ್ತ್ ಕಂಫರ್ಟಬಲ್ ಸೊ ತೊಂದಂಡ ಇನ್ಶರ್ಟ್ ಅಷ್ಟೇ ಕಮ್ಮಿ ಪ್ರೆಗ್ನೆನ್ಸಿ ಟೈಮ್ ಬಿಡು ನಮ್ಮ ನೆಕ್ಸ್ಟ್ ಸೊ ಗಾಯ್ಸ್ ಟುಡೇ ಒಂದು ಹಾಫ್ ಡ್ರೆಸ್ ಇప్పుడే నుంచి ఫస్ట్ షోకు ఉన్నాను ఏం చేయను మంచి పాడుతుంది ಸೊ ನಮ್ಮ ಮಸ್ತ್ ಅಲ್ಲ ಅದು ಕಂಫರ್ಟೇಬಲ್ ಹಂಗೆ ಆಯ್ತು ಬಟ್ ಹಿಂಗೆ ಮಸ್ತ್ ಲೈಕ್ ಆಡು ಸೊ ಹಂಗೆ ಗಾಯ್ಸ್ ಫ್ಲಿಪ್ಕಾರ್ಟ್ ಇರ್ತಿತ್ತು ಅಮ್ಮನ ನಮ್ಮ ಫೋಟೋ ಇದ್ದಿತ್ತು ಗಾಯ್ಸ್ ಇಂಕೊಂದು ಡ್ರೆಸ್ ಮಸ್ತ್ ಲೈಕ್ ಆಡು ಎಂಚುಂಡು ಪಲ್ಲೆ ಗಾಯ್ಸ್ ಸೊ ನಮ್ಮ ನೆಕ್ಸ್ಟ್ ಡ್ರೆಸ್ ಪಾಡ್ಕ ಗಾಯ್ಸ್ today ಮುಂಚಿನ ಡ್ರೆಸ್ ಸಾರಿ ಫೋರ್ತ್ ಡ್ರೆಸ್ ಮೀಶೋದ ಸುಂದರ ಕಂಫರ್ಟೇಬಲ್ ಉಂಡು ಮೇಲೆ ಎಂತ ನಮ್ಮ ಇದಕ್ಕೆ ಸೊ ಗಾಯ್ಸ್ ಶಾಲ್ ಬರ್ತದು ಅಮ್ಮ ಬಿದರ್ದೊಳ್ಳೆರಿಗೆ ಮಿತ್ರ ತುಂತದರಿಗೆ ಸೊ ಗಾಯ್ಸ್ ಜಸ್ಟ್ ಪ್ರೆಗ್ನೆನ್ಸಿ ಟೈಮ್ ಪಾಡೋಲಿ ಪಾಡಂಪು ಅಪ್ಪನ ಪೂರ ಡ್ರೆಸ್ ಪಾಡಂಪು ಸೊ ಗಾಯ್ಸ್ ಕಮೆಂಟ್ ಮಾಡಿ ಪ್ಲೇನ್ ಚೋಂಡು ಡ್ರೆಸ್ ನೆಕ್ಸ್ಟ್ ಡ್ರೆಸ್ ಎಂಚೊಂಡ ಈಗಾದರೂ ಮಾಡಿ ಸೊ ಗಾಯ್ಸ್ ಒಂದು ಫಿಫ್ತ್ ಬೊಕ್ಕ ಲಾಸ್ಟ್ ಡ್ರೆಸ್ ಸೊ ಮಸ್ತ್ ಕಂಫರ್ಟಬಲ್ ಮಸ್ತ್ ಲೂಸ್ ఉందండి ನಿಮ್ಮ ಮೊಬೈಲ್ ತಿಕ್ಕಾ ಅಪ್ಪಡಾ ಗಾಯ್ಸ್ ತುಲೆ ಲೂಸ್ ಮಸ್ತ್ ನಮಗೆ ಕಂಫರ್ಟಬಲ್ ಅಂಗಿ ಸೊ ಗೈಸ್ ಆನ್ಲೈನ್ ಪರ್ಚೇಸ್ ಬಂದ ಮೀಶೋದು ಪ್ರೆಗ್ನೆನ್ಸಿ ಟೈಮ್ ಮಸ್ತ್ ಲೈಕ್ ಕಂಫರ್ಟಬಲ್ ಸೊ ಎಂಚೋಟ್ ಕಮೆಂಟ್ ಮಾಡ್ಲೇ ಗಾಯ್ಸ್ ಸೊ ಗಾಯ್ಸ್ ಫೈನಲಿ ಅಂಗಿ ಡ್ರೆಸ್ ಬಚ್ಚಿತ್ಕೊಂಡು ఇంకా ಡ್ರೆಸ್ ಪಾರ್ದೆತ್ತದು ಸೊ ಎಂಚೊಂಡು ಕಮೆಂಟ್ ಮಾಡ್ಲೇ ಮಸ್ತ್ ಲೈಕ್ ಉಂಡು ಕಂಫರ್ಟೇಬಲ್ ಉಂಡು ಪ್ರೆಗ್ನೆನ್ಸಿ ಟೈಮ್ ಇಡು ಅವೇ 9 ಮಂತ್ ಪ್ರೆಗ್ನೆನ್ಸಿ ಸೊ ಎಂಚೊಂಡು ಕಮೆಂಟ್ ಮಾಡ್ಲೇ ಬಟ್ ಬೆಸ್ಟ್ ಅಂಚಿನ ಡ್ರೆಸ್ ಪಾಡುಂಡನೆ ಸೊ ಆ ಟೆಸ್ಟಿಗೆ ಸ್ಕ್ಯಾನಿಂಗ್ ಒಂದು ವೈಟ್ನಾಗ ಲೂಸ್ ಕಂಫರ್ಟೇಬಲ್ ಆಗಿ ಬೆಸ್ಟ್ ಸೊ ಅಂಚಿನ ಪರ್ಚೇಸ್ ಮಾಡ್ಲೇ ಸೊ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ನಾನು ವಿಡಿಯೋ ಎಂಡ್ ಮಾಡ್ತಂದ್ರೆ ಬಾಯ್ ಗಾಯ್ಸ್ Waves.